ನೋಡ ನೋಡ ಎಷ್ಟು ಚಂದ ಅಲ್ಲ. ಓಪನ್ ಆಯ್ತು ಹೋಗಿರ ಮುಲ್ತುಲೆ ಜೋಕುಲ್ ಮನ್ನಡ್ ಗೊಬ್ಬು ಒಂದಿಲ್ಲ ಓಡಿಪುಂಡಲ್ಲ. ಈ ಜೋಕುಲ್ ಮಾತ್ರ ಮನ್ನಡ್ ಗೊಬ್ಬು ನೇನು ಮಾತ್ರ ಬುಡ್ಪುಜ ಬಾರಿ ಇಂಟ್ರೆಸ್ಟೆಡ್ ಗೊಬ್ಬು ಒಂದಿಲ್ಲ. ಇನ್ನಂಡ 1 ಗ್ರಾಮ್ ಬಂಗಾರಿಗೆ ಬಂಗಾರ ಬೇರೆ. ಹಾಯ್ ಗೈಸ್. ಹಾಯ್ ಹಲೋ ಇಂಚಲ್ಲರ್ ಮಾತೆರ್ಲ ಇಂಗ್ಲಿಗೆ ರಜೆ ಇಂಚ ಮುಲ್ಪನೆ ತುಳುಕೂಟದ ಲೆಕ್ಕೋಡು ಗೇಮ್ಸ್ ಬರೋಂಡು ಕಡೆ ಪೋಂದಿಲ್ಲ ಮತ್ತೆ ಪಮ್ಮಿ ಗೊಬ್ಬರಿಗೆ ನಾನು ಗೊಬ್ಬುಚಿ ಒಂದು ಗಂಟೆ ಇದ್ದೆ ಒಂಚು ಮುಕ್ಕಲ್ಲಾಂಡು ಕಾಂಡ ಸ್ಟಾರ್ಟ್ ಆತನೆ ಅಂಜು ಪಿದಾರ್ ದಿನ ನೀಚಿ ಎಂಕ್ಲು ಬಿದ್ದಣ್ಣಗಿತ್ತು ಬರ್ತಾನೆ ಒಂದು ಮುಕ್ಕಾಲಾಂಡು ಅಂತ ಗೇಮ್ಸ್ ಮುಕ್ಕಿಲ್ಲದಾನೆ ಅದನ್ನು ಕೂಡ ಹೋಗ್ಬೋದು. ದುಂಬು ಕಂಡ ಭಯಂಕರ ದುಂಬು ಉಂಡದೆ. ಚಳಿಗಾಲ ಮುಗಿನ ಮುಲ್ಪ ಚಳಿಗಾಲ ಮುಗಿತು ದುಂಬು ಐದು ನನ್ನ ಚಳಿ ಇಚ್ಚ ಅಂದದು ಉಂಡು ಬಣಂದಲ್ಲ ಎಲ್ಲದಕ್ಕೆ ಬಿರಂತ ಚಳಿ ಉಂಡು ಬಣಂತೇಳಿ ವೆದರ್ ರಿಪೋರ್ಟ್ ಉರಣಿ ಮುಲ್ಪ ಇಂಕ್ಲೆಗ್ ಐಸ್ತ ಬಡ್ಸ ಬುರ ಬೈತಂದು ಕಾಲು 5 ನಿಮಿಷ ಬತ್ತಿನ ಅಂತ ಅದೇ. ನೋಡ ನೋಡ ಎಷ್ಟು ಚಂದ ಅಲ್ಲ. ಓಪನ್ ಆಯ್ತು ಹೋಗಿರ ಸಿಗ್ನಲ್ ಓಪನ್ ಆಂಡ್ ಕೆಲವರ ಟ್ರಾಫಿಕ್ ಬಂಡ ಉದ್ದಗ ಟ್ರಾಫಿಕ್ ಊರೆಲ್ಲ ಇಲ್ಲಡೆ ಕುಲ್ವೇರ ಅಂದ್ರೆ ಒರಿನ ದಿನ ಆಕ್ಚುಲಿ ಬೇಲೆ ಪೊಪ್ಪೆರತ್ತೆ ಆಪಗದ ಯಾಕೆ ಟ್ರಾಫಿಕ್ ಸ್ಕೂಲ್ ಬರ್ಬಿಟ್ಕೊಂಡ 12 ಕಾಲಕ್ಕೆ ಒಂದು ಸ್ಕೂಲ್ ಮಾಡ್ಕೊಂಡು ಅಂಜು ಟೈಮಿಂಗ್ ಪುರ ಬೋಂತುಲೆ ಪುರ ಲಡೆಗೆ ತುಳುಕೂಟಕ್ಕೆ ಹೋಗಿನ ಮಾತಿಲ್ಲ ತುಳುಕೂಟ ನಾನು ಮುಲ್ಪದಕ್ಕೆ ಬರ್ಪುಚೇರಾ ಅವು ವರ್ಷ ಅಲ್ಲ ಹಾಕೊಂಡೆ ತುಳುಕೂಟ ಇರ್ಬೋತಾರ ವರ್ಷ ರಜೆ ಪ್ರತಿಕೊಂಡ ಫ್ರೈಡೆ ರಜೆ ತಿಕ್ಕೊಂಡ ಇತ್ತ ಮಾತ್ರ ಯಾನ್ ಬತ್ತಿ ಕತೀರಿ ಫ್ರೈಡೆ ರಜೆ ತಿಕ್ಕುನ ಈ ಬತ್ತಿ ಬಗ್ಗೆ ಅನ್ನಜೆ ಸ್ವಂತ ಸೌಂಡ್ ಬರೋದಂತ ಒಂದು ನ್ಯಾಷನಲ್ ಡೇ ಮುಗಿದಿಂಡಲ್ಲ ಕಾರ್ ಹಿಡ್ಬರದೆ ಸೇರದ ಅದೇ ಬಸ್ ಪೋನುಂಡು ಓ ಬಸ್ ಗೊತ್ತುಚ್ಚಿ 44ಗೆ ಎಂಕ್ ಗೊತ್ತಿಜ್ಜಿ ಅವಲೊಂಜಿ ಬಸ್ ಪೋನುಂಡು ಕೆ ಬಸ್ ಬರುತ್ತೆ ಕೆ ಬಸ್ ಪಂಡೇತ್ ನಂಬರ್ದ ಮುಲ್ಪದ ಗವರ್ಮೆಂಟ್ ಬಸ್ ಉಂಡದೆ ಅವೆತ್ತ ಬುದರ್ದದ ಗವರ್ಮೆಂಟ್ ಬಸ್ ಜವಂಚನೆ ಪ್ರೈವೇಟ್ ಬಸ್ ಕೆಎನ್ಪಿಸಿ ಪ್ರೈವೇಟ್ ಅದು ಗವರ್ಮೆಂಟ್ ಬುದ್ಧಿ ಬಕ್ಕ ನನ್ನೊಂದ್ಸತಿ ಯಾನೇ ಡ್ರೈವಿಂಗ್ ಮಾಡ್ತಾ ಹೋಗ ಇರ್ತೀರ ಹುಡುಗುಲ್ಲಾರ. ಓಕೆ ಅಯ್ಯವ ಬಲ್ಲೆ ಪೋನಾಗ ಅಯ್ಯೋ ಅತ್ತೆ ಇದು ಒಂಚು ಹೆಮ್ಮೆ ಅಪ್ಪಜ ಖುಷಿ ಪಡ್ಲಿ. ಅವು ಸಿಟಿ ಕಿನ್ನೊಂದು ಸಿಟಿ ತಲೆಗೆ ತೋಜನದ ರಾಶಿ ಕಾಜ ಒಂದು ರಾಶಿ ಬರ್ತಿಲ್ಲಕ ತೋಜನದ ಅಂಚತ್ತ ನಿಜ ಒಂದು ಖಾಲಿ ಒಂದೇ ಕಡೆ ಒಂದದಿ ಲೆಕ್ಕ
ಮಸ್ತ್ ಉಂಡಾಯ್ತು ರಾಣಿ ಐಸ್ ಕ್ರೀಮ್ ಮಾರ ಒಂದುಲ್ಲೇರಿ ಅಲ್ಪ ಅಲ್ಪ ಬಿರೌಡ್ ಒಂಜಿ ತೆತ್ತದ ಕೊರ್ಪುಣ ಬೋಡ ದಾಲ ಇಜ್ಜಿ ಏರ್ ಪನ್ನಿ ಶೀತ ಇಜ್ಜಂಕು ದಾದ ಓಕೆ ಅಲ್ಲ ಅವಳು ಅಲ್ಲ ಈ ರೈಸ್ ಉಂಡೆ ತಂದ್ರೆ ರೂಪಿನ ಹೆಂಗ್ ತೆತ್ತುಕೋರೇನಾ ಪಾಪ ತೂಪು ನಾಕ್ಲೆಗ ಅವು ಪಾಪ ಬಡಿದಿಗೊಂದು ಐಸ್ ಕ್ರೀಮ್ ತೆತ್ತದ ಕೊರ್ಪು ಜರತ ಬೇಜಾರಾದ ಕಣ್ಣಂಚಿನಲ್ಲಿ ನೀರು ಬಂದು ಕಣ್ಣಂಚಿನಲ್ಲಿ ನೀರು ಬಂದು ಪಕ್ಕಡ ಬೆನ್ನಿಕ್ಕು ಚಾಲಕು ಒಲ್ಪಯ್ಯೇ ಇಂಚೋಜಿ ഞാൻ ചപ്പന്നിട്ട് എങ് ദൊമ്പുടിനടുത്തും പോരാപ്പിച്ച് ഗ്ലാമർ പോ ഗ്ലാമർ ಗ್ಲಾಮರ್ ಪಪ್ಪು ಇರಗಂಡ ಗ್ಲಾಮರ್ ಪುರ ಜಾಸ್ತಿ ಆತನ ಸೊ ಎತ್ಲ ಪೋಲಿ ಮಲ್ಲೆಚ್ಚಿ ಕಲ್ಲಿವಲ್ಲಿ ಗ್ಲಾಮರ್ ಪಪ್ಪು ಗೈಸ್ ಎಂಗ್ಲು ಮುಲ್ಪ ಉಲ್ಲ ನೆತ್ತವಲು ಸ್ಕೂಲ್ ಕೂಟದಲ್ಪ ಮಂಜಿ ಫ್ರೆಂಡ್ ಉಲ್ಲೇರು ಸಂತೋಷ್ ಬೊಕ್ಕ ಗುರು ಅಣ್ಣಲ್ಲೇರು ಫ್ರೆಂಡ್ಸ್ನಾಗ ಪೂರ ಮಸ್ತ್ ಬೈದೇರಿ ನಲ್ಲ ಕೆಲವು ಬರಿಯರುಲ್ಲೆ ದೊಂಬುಡ ವನಸ್ಪುರ ಮಂತಾನು ಅವಳು ತೋಜ್ಪ ವನಸ್ಪುರ ಇತ್ತನು ಮುಲ್ಪ ವನಸ್ಪುರ ಮಂತಂದುಲ್ಲೇರು ಮಾತೆಲ್ಲ ಓರಿಯೆಂಟಲ್ ಹೋಟೆಲ್ದಾಗ ವನಸ್ ಪ್ಲೇಟ್ ಮಾತ್ರ ಮಸ್ತ್ ಎಂಜಿನ ಪ್ಲೇಟ್ ತುನ್ನೈತನು ವನಸ್ದ ಭಯ ಚಾಲುಂಡ ಮುಲ್ತುಲೆ ಜೋಕುಲು ಮನ್ನಡು ಗೊಬ್ಬು ಒಂದಿಲ್ಲ ಓಡಿಪುಂಡಲ್ ಈ ಜೋಕುಲ್ ಮಾತ್ರ ಮನ್ನಡು ಗೊಬ್ಬು నేను ಮಾತ್ರ ಬುಡ್ಪುಜ ಭಾರಿ ಇಂಟ್ರೆಸ್ಟೆಡ್ ಗೊಬ್ಬು ಒಂದಿಲ್ಲ ಓಲ ಬಡ್ಚಿ ಜೋಕುಲೆ ಓ ಜೋಕುಲೆ ನಿಕುಲ್ ದಾದ ಮನ್ಪುನ दादा मन पुनो निकलाइटे दादा मन पुना वो तुया गोब्बुना एयिना गोब्बुनो हाँ एयिना गोब्बुना हाँ हाँ ಬಾಲೆ ಈದಾದ ಗೊಬ್ಬುನ ಮಗ ಬಾಲೆ ಈದಾದ ಗೊಬ್ಬುನು ಬಾರಿ ಇಂಟ್ರೆಸ್ಟೆಡ್ ಗೊಬ್ಬು ಒಂದಿಲ್ಲ ಆಲ್ಚೂಟಿ ಉಂಟು ವೈದ್ಯಶ್ರೀ ಬಕ್ಕಾಲ್ ಕೈತಾನ್ ಫ್ರೆಂಡ್ಸ್ ಮಕ್ಕಳು ನೆಕ್ಸ್ಟ್ ವಾಲಿಬಾಲ್ ದಾಗ ಗೊಬ್ಬುಂದಲ್ಲೇರು ದಯಮಾತದು ವೈದ್ಯಶ್ರೀ ಬಕ್ಕಾಲ್ಚಿನ ಕೈತಾನ್ ಫ್ರೆಂಡ್ಸ್ ವಾಲಿಬಾಲ್ ಕೋರ್ಟ್ ಕೊಡುತ್ತೇನೆ ವಿದಿನ್ 5 minutes 5 ನಿಮಿಷದವರೆಗೆ ಗೊಬ್ಬು ಶುರುವಾರಂಡು ವೈದ್ಯಶ್ರೀ ಬಕ್ಕ ಕೈತಾನ್ ಫ್ರೆಂಡ್ಸ್ ಕಬಡ್ಡಿ ಮ್ಯಾಚ್ ಸ್ಟಾರ್ಟ್ ಆಗುವುದು ಫೈನಲ್ ರೌಂಡ್
वो तत्व मसला काल बोला काल बोला ನಾವೇ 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 Right out, crossing the lobby. Come on, Dira! 1 point, number 24. Sir, sit. All above 60. ಇಲ್ಲ ಬಂದಿಲ್ಲ ಬಂದಿಲ್ಲ All of them above 60 years, 60 and above. There is no supply in games and all. We request all of you to please and report to Vijay Wilson. Baider C. Kaitan Friends. Diamond Volleyball Academy. Volleyball करता. सारा कुछ एक ही काफी है. कौन आ रहा है देखो? Baider C देखो. Baider C देखो Kaitan Friends. वो लोग चलना है तो देखो बाहर रहता है. बस ले Kaitan Friends का गोल का बेचना. गोल का बेचना मेरे को बोलो. शाबाश शाबाश రెండు ವರ್ಷದ ಜೋಕುಲ್ಲ ಸ್ಪರ್ಧೆ ನಡೆಸಬಹುದು ಲಕ್ಕಿ ಬೇಬಿ शाबाश ಇವಾಗಲೂ ಡಿಸೋಜ ಇಶಾ ಶೆಟ್ಟಿ ರೋಹಿತ್ ಪೂಜಾರಿ ಆಯಾತ್ aha menang शाबाश ले मुन्ना Captain of the Dynamite team who have enrolled for tug of war, kindly give you all your participants. Volunteers ready. Request the team to come forward. All the ladies team for tug of war.
Pirabale, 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 Pirabale. Yes, yes, yes. Yeah, very good, very good. Mana udupu jargana? Udupu jargana? Udachu, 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 Zuma, Zuma. ಸತ್ಯಮತಿ 63 ಪಾಯಿಂಟ್ ತಗೊಂಡು ವಿನ್ ಆಗ್ತಾರೆ. ನನ್ನ ಕಬಡ್ಡಿದ ಫೈನಲ್ ಮ್ಯಾಚ್ ಸತ್ಯಮತಿ ಬೇಕಾ ಟೀಮ್ 23. बोल देंगे तो पूरा पिरा वाले बोल देंगे तो पूरा पिता वाले हो रहा कोच Ahmad, Hemant, Rohit, team manager Rohit, Lokesh, Ravi, Nitin, Lakshmish, Karnakar, Pawan, Rajwal, Vijay, Chandras, Ramesh, Pramod, Dikshit, Puneet, Kiran, Karthik, Nitin. Rajja Karthik la, jai Matul wale. Answer. Answer.
Come on, answer. Come on, answer. Okay. ಕಬಡ್ಡಿ ಬನ್ನಕ್ಕೆ ನೋಡು, ಕಬಡ್ಡಿ ಗಟ್ಟಿ ಬಂದೆ. Sabas, nice try, boys. ಎಲ್ಲ ಬೋಯಲ್ಲೇ ಮಾಡೋದು. Sabas, ತುಳುಕುಟ ಕೋಟದ ಫೈನಲ್ ಕಬಡ್ಡಿ ಪಂದ್ಯಾಟ అది జెండాలు పోయి 0-9-0. ಕನ್ನಡಿ ಲಾಂಗ್ ಇಡೆ ತೆಲ್ಲ ಲಾಂಗ್ ಇಡೆ ಬೇಡ ಕೆಲವು ಅಪ್ಪ One plus two, 3 points. 1 plus 2, 3 points. All in. 3 points. 13 each.
Vira D'Souza ಓದಿತ್ತಲ್ಲ ಬರೋದು ಕೌಂಟರ್ ರೆಬೆಲ್ ಅಂಡ್ರಾಡಿ ಬೇಗ ಬರೋದು ಕೌಂಟರ್ Vira D'Souza ಓದಿತ್ತಲ್ಲ ಬರೋದು Vira D'Souza ಕಮಿಟಿ ಮೆಂಬರ್ 3 points all right 18-24. Captaincy 24. Team 23-18. ಕಬಡ್ಡಿ ಫೈನಲ್ ವಾಲಿಬಾಲ್ ಫೈನಲ್ ತದನಂತರ ಪ್ರೈಸ್ ಡಿಸ್ಟ್ರಿಬ್ಯೂಷನ್ ಈಗ ಮಾತ್ರ ಬೈದಿನ ಸದಸ್ಯರು ನ್ಯಾಯಮಂತ್ರಿಗೆ ಎದುರು ಅಥವಾ ಸ್ವೀಕಾರ ಮಂತ್ರಿಗೆ ಮಾತ್ರ ಸಹಕಾರ ಕೊಡು ಕೊಡಲು ಪರವಾಗಿ ಕೇಳಿದ್ದಾರೆ One point here, right point. Pass atau nak pass? Sendiri cara. jadi paku balik dari terus balik. Innanda once grambanga
ಬಂಗಾರಿಗೆ ಬಂಗಾರ ಬೇರೆ ನಮ್ಮ ಸನತರ ಬರೋದಿಲ್ಲ ಯಾರಿಗೆ 4 ಟಿಕೆಟ್ ನಿಮಿಷ ಸ್ಟಾರ್ಟ್ ಮಾಡ್ತಂದಲ್ಲ ಟಿಕೆಟ್ ಆಯ್ನಾತ ಬೇಗ ಟಿಕೆಟ್ ದೇತನ್ನೋದು ದೇತೊಂದು ಚರ್ಮುರಿನ ಪೂರ ಮುಗಿತ್ತಲ್ಲ ಸ್ಪೋರ್ಟ್ಸ್ ಸೆಕ್ರೆಟರಿ ಶ್ರೀನಾಥ್ ಸ್ಪೋರ್ಟ್ಸ್ ಸೆಕ್ರೆಟರಿ ಶ್ರೀನಾಥ್ ಪ್ರಭು ರಾತ್ರಿ ಹಣ್ಣು ಮತ್ತೆ ಮುಗಿನಾಗ ಫಂಕ್ಷನ್ ಪೂರ ಎಟ್ಟೆ ಜಾಲಿ ಆತನ ಫಂಕ್ಷನ್ ಎಂಚ ಆತನ ಫಂಕ್ಷನ್ ಎಕ್ಕರ್ದಕ್ಕ ಪೋಯಿ ಒಂದೊಂದಿಲ್ಲ ಐಕಲ್ಲ ಸರಿ ಅದ ಹಾಯ್ ನನ್ನ ಫ್ರೆಂಡ್ ಆಗ್ಲು ಮಧುಕಿರಣ್ ಬಕಾರ ನಮ್ಮ ಮಿಸ್ಸಸ್ ಒಂದು ನಿಮಿಷ ಎಂಚಾನು ಪ್ರೋಗ್ರಾಮ್ ಪೂರ ಕೂಲು ಬಿಗಿಲ್ ಪಾಡಿ ಪೇಟೆಗಳು ಬಿಗಿಲು ಪಾಡ್ಬೇಕು ಬಲಿಪೋಡ್ಗೆ ಅಂದಾದ ವಾಟ್ ಇಸ್ ದಿಸ್ ಶೋಕಾದ ಉಡುಪಿ ಕ್ಯೂಟ್ ಬಾಲ ಎಸ್ ಗೈಸ್ ಎಂಗ್ಲು ಪಿದಾಡಿಯ ಮುಲ್ಪರ್ದು ಗೇಮ್ಸ್ ಪೂರ ಒಂದುಂಡು ಲಾಸ್ಟ್ ಹಗ್ಗ ಜಗ್ಗಟ್ಟು ಒಂದಿತ್ತಂಡು ಒಂಚೂರು ತೋದು ಬೊಕ್ಕ ಪಿದಾಡಿಯ ಲೇಟ್ಲಾಂಡ್ ಅಜೈವಾಂಡ್ ಬೊಕ್ಕ ಹೌಸಿ ತಾದನ್ ಪಂಡ ಅವ ಆಕ್ಚುಲಿ ಲೇಟ್ ಆನಂಚ ಚೀಟಿ ಮೇರು ಫ್ರೆಂಡ್ ಕೊರ್ದು ಬರ್ತೇನೆ ನಾವು ಡಾತೆ ಅದನ್ನ ಮಸ್ತ್ ಕೊಡ್ತಾವು 1 ಗ್ರಾಮ್ ಅಂಚೈನೆಟ್ ರೆಡ್ ಚೀಟಿ ಇತ್ತನತೆ 2 ಗ್ರಾಮ್ ತಂಚಂಡ 2 ಗ್ರಾಮ್ ಬಂಗಾರ ತಿಕ್ಕುಲ ಇದು ಒಂಜೆ ಪ್ರೈಸ್ ಬೊಕ್ಕ ಒಂಜಿ ನಮ್ಮ ಸಬ್ಸ್ಕ್ರೈಬರ್ಲ ತಿಕ್ಕಿಯರು ಕರುಣಾಕರ್ ಬಂದು ಬತ್ತ ಪಾತಿರೇರು ಮಸ್ತ್ ಖುಷಿ ಆಂಡ್ ಥ್ಯಾಂಕ್ಸ್ ಮಸ್ತ್ ಅರೆಗ್ ಅರೆ ಗೇಮ್ಸ್ ಲ ಗೊಬ್ಬಿಯರು ಕಬಡ್ಡಿ ಪೂರ ಗೊಬ್ಬಿಯರಕ್ಲು ಅಕ್ಲ ಟೀಮ್ ವಿನ್ ಆಂಡ್ ಕಬಡ್ಡಿ ತತ್ವಮಸಿ ಟೀಮ್ ಪಂದ್ ಮ್ಯಾಚ್ ಬಾರಿ ಎಡ್ಡಾದಿತ್ತು ಬೊಕ್ಕ ಸರಿಯಪ್ಪ ನಾನು ಎಂಕ್ಲು ಪಿದಾಡ್ನು ಈ ಲಾಗ್ ನಡೆಗೆ ಎನ್ ಮನ್ಪ ತುಲೆ ಎಂಚ ಆತನ ಪಂದು ಕಮೆಂಟ್ಸ್ ಮನ್ಪ್ಲೆ ಮಾತೆಲ್ಲ ಮಸ್ತ್ ಕಮೆಂಟ್ಸ್ ಪಾಡುವರು ಮಸ್ತ್ ಟ್ಯಾಂಕ್ಸ್ ಅವೇ ಟೈಮ್ ತಿಕ್ಕನಾಗ ವೀಡಿಯೋ ಮಂತೊಂದು ಎಂಕ್ಲು ಎಂಚಾನೆ
ಪಂಡ ಎಂಕ್ಲೆಗ್ ಟೈಮ್ ಉಪ್ಪುಜಿ ಇಂಚ ಪಿದೈ ಪ್ರಪೋಪನ್ ಕಮ್ಮಿ ಡ್ಯೂಟಿ ಡೇ ಬಿಸಿ ಉಪ್ಪು ಇಂಚ ಪೋಂಡ ಮನ್ಪಲಾಗ್ ಓಕೆ ಗೈಸ್ ಅಪಗ Take ಬಾಯ್ care. Bye bye. See you. You.